ಯಾನ್ ಥಂಬ್ನೇಲ್ ಪಾಡ್ಗ. ಹಾಂ ಹಾಂ ಸೊ ये तो सुपर कलाकृति तुले. Yes. Rudraksh. Rudraksh bracelet. Puja. ಪೇಟ್ಗೆ ತಗೊಂಡಿರ್ಲಾರ. Dry fruits laddu, dry fruits and dry fruits. Okay, ಮುಲ್ಪ ಒಂದು ಅಫೋರ್ಡೆಬಲ್ ಉಂಟು price. Hey guys, welcome back to a new vlog. So, you need the outfit, dustbin, ignore the dustbin. So, ಇಲ್ಲಿ ಪೋಂದಿಲ್ಲ ಒಡೆಗ್ ಒಡೆಗ್ ಫೆರಾರಿ ವರ್ಲ್ಡ್ engineer place temple ಪೋಂದಿಲ್ಲ. ಸೊ ಪೊಯ್, let's go, let's the video. ನಮ್ಮ ಇತ್ತೆ ಚಾ ಪಾರ್ಕ್ ಅಂದ್ ಬರ್ತೀನಿ. ಹೈ ಹೈ. ಸೊ ಪೊಯ್ ನಮ್ಮ ಚಾ ಪಾರ್ಕ ಕಾಂಡ 30. Pinky ready ಆದ ಬೈದ. Hi. Say hi. Madhav is here. Hi. Say Hello. Hi. Yes. Already see this. Sit. This video. So ನಮ್ಮ ಇತ್ತೆ ವೆಯ್ಟ್ ಮತ್ತೊಂದಲ್ಲ ಸರ್ಗೆ. ಸರ್ ಬತ್ತೆ ನಾ ಹೋಪಿನಿ. किधर जा रहे हैं बोलो? आबू धाबी मंदिर, राम मंदिर, उसके बाद फरारी वर्ल्ड. यस. सो ठीक है, ಪಕ್ಕ ಗೈಸ್. ನಮ್ಮ ಇತ್ತೆ ಟೆಂಪಲ್ ರೀಚ್ ರೀಚ್ ಆಗೋದಿಲ್ಲ. ಅಲ್ಪ ತೋಜೊಂದು ಚರ್ಚ್ ಬಂದಿದೆ ಕ್ಯಾಮರಾ ಅಲ್ಪ ದೂರ ತೋಜೊಂದು ಉಂಟು. ಟೆಂಪಲ್. Finally. ಸರಿ ಗೈಸ್, ನಮ್ಮ ಬತ್ತ ನಮ್ಮ ಡೆಸ್ಟಿನಿ ಟೆಂಪಲ್ಗೆ. किधर है? किधर दिख रहा है टेम्पल? ओह, उधर है. चलो. ಸೊ ಮುಲ್ಪ ರಿಜಿಸ್ಟರ್ಡ್ ವಿಸಿಟರ್ಸ್ ಓನ್ಲಿ. ಸೊ ನಮ್ಮ ಆಲ್ರೆಡಿ ಆನ್ಲೈನ್ ರಿಜಿಸ್ಟ್ರೇಷನ್ ಆತಂಡ. ಸೊ ಮುಲ್ಪ ರೂಲ್ಸ್ ಫಸ್ಟ್ ಓದ್ಕ. ಸೊ ಟೆಂಪಲ್ ಅಲ್ಪ ಗೈಸ್. ನಮ್ಮ ಟೆಂಪಲ್ ನಿಗ್ಲಿ ತೋಜುಂಡ. ಮುಲ್ಪ ದೊಂಬುಲು ಅಂಚನೆ ಉಂಟು. ಒಂದು ಸೆಕೆಂಡ್ ಗಾಯ್ಸ್. ಫಸ್ಟ್ ಟೈಮ್ ಯಾನ್ ಬರೋದಿಲ್ಲ ಒಂದು ಟೆಂಪಲ್. ಅದು 1, 2.5 ಇಯರ್ಸ್ ಅವ ಬರ್ತದೆ. ಯಾ ಫಸ್ಟ್ ಟೈಮ್ ಬರ್ತೀನಿ. ಅಲ್ಲಿ ಪಿಂಕಿ ಬೈದೋಲು ಉಂದಲ್ಲ ಸೆಕೆಂಡ್ ಟೈಮ್. ಸೊ ಎಸ್, ತೂಕ ಎಂಚ ಉಂಡು ಬಂದು. ಉಲಾಯಿ ವಿಗ್ರಹದೊಂಜಿ ವಿಡಿಯೋದ ಪೆರಿಂಜಿಗೆ ಬಕ್ಕ ಇಂಚ ನಾರ್ಮಲ್ ಪಿದೈದು ವಿಡಿಯೋದ ಪೊಲಿ. ಸೊ ಅಂಚ ಮಸ್ತ್ ರೂಲ್ಸ್ ರೆಗ್ಯುಲೇಷನ್ಸ್ ಪೂರ ಉಂಡು ಒಂಥರ. ಅನ್ಪಿನಿ ಎಂಟ್ರಿ ಅನಗ ನಮ್ಮ ಆಲ್ರೆಡಿ ರಿಜಿಸ್ಟರ್ಡ್ ಮಲ್ತ ಸ್ಕ್ಯಾನ್ ಮಲ್ಪರೆ ಮಸ್ತ್ ಉಂಟು. ಸೊ ಎಸ್, ಟೂರಕ್ ಪುದರ್. ಸೊ ಟೆಂಪಲ್ the front ನನ್ನ ಉಲಾಯಿ ಐಟು ವಿಡಿಯೋಗ್ರಾಫರ್ ಎಲ್ಲ ಬಿಚ್ಚಿ. आंखें नहीं खुल रही. ಸೊ ಪುಯ್ ಉಲಾಯಿ. ಸೊ ಎಸ್ ಗೈಸ್, ಒಂದು ಮುಲ್ತ ಟೆಂಪಲ್ದ ವ್ಲಾಗಿಂಗ್. ಸೊ ನೆಕ್ಸ್ಟ್ ನಾವು ಪೋವೊಂದುಲ್ಲ ಫೆರರಿ ವರ್ಲ್ಡ್. ಸೊ ಅಲ್ಪದ ವ್ಲಾಗ್ ಎನ್ ಬೇತನೆ ಪಾಡ್ಗ ಪಂದುಲ್ಲೆ. ಸೊ ಅಂಚ. ನಮ್ಮ ಮುಲ್ತ ಟೆಂಪಲ್ ಇಟ್ಟು ಪೋವೊಂದುಲ್ಲ. ಇಲ್ಲಿ ಮಿನಿ ಮಾಲ್ ಟೈಪ್ ಉಂಟು. ಕಿದೆ ಸೊ ಮಂದಿರ್ ಪೂಜಾ ಟಾಯ್ಸ್ ವಿಗ್ರಹಪುರ. 150 ದಿರಾಮ್, 90 ದಿರಾಮ್. क्या हुआ? वो परचेज कर रहे हैं। Size. They are planning to buy. ले सकते हैं, रुद्राक्ष है। अच्छा है दिखने में। ले ले ले। यस। रुद्राक्ष। रुद्राक्ष ब्रेसलेट, पूजा, my sister. Okay, Pooja. आप लेंगी? मूर्ति के 1200 पंड ಒಂಜಿ कितना होता है? 1200 मतलब 20 20 25,000 तक. ಆ್ಯಂಡ್ ಒಂದಕ್ಕೆ ಎಡ್ವನ್ ಪಂಡ 14,000, and here is a 50 dirham ಪಂಡ ₹1000. ಓ, ಡ್ರೆಸ್ ಪೂರ ಉಂಡು. ತೂಕ ಅಂತ ಡ್ರೆಸ್ ತೂಕ. ಟೀ ಶರ್ಟ್ಸ್ ಉಂಡು. ವೈಟ್ ಶೋಕ್ ಉಂಡು. See the white. Excuse, ma'am, can you please? No. ಒಂದು ಮಸ್ತ್ ಮಲ್ಲ ಉಂಡು, ಮತ್ತೊಂದು ಸ್ಮಾಲ್ ಉಂಡು. It's an size triple X ತಗೊಂಡು ಪ್ಲೇಯರ್. ಓಕೆ, ಮುಲ್ಪ ಒಂದು ಅಫೋರ್ಡೆಬಲ್ ಉಂಡು ಪ್ರೈಸ್. ಒಂದು ರೆಸ್ಟೋರೆಂಟ್ ಮುಲ್ತ ಟೆಂಪಲ್ದ. ಸೊ ಗೈಸ್, I think ಒಂದು ವ್ಲಾಗ್ನ ಮೂಲ ಎಂಡ್ ಮಾತೊಂದು. ಒಂದು ವ್ಲಾಗ್ ನಿಗ್ಲಿ ಇಷ್ಟ ಲೈಕ್ ಸಬ್. ನೆಕ್ಸ್ಟ್ ವ್ಲಾಗ್ ಜೊತೆ ಬಸ್ ಯೋ.